ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಆಲೂ ಟಿಕ್ಕಿ ಮಲ್ಪುಗ. ಆಲೂ ಟಿಕ್ಕಿ ಒಂದು ಹಿಂದಿಡ್ ಪನ್ಪುನು ಅಂಡ ತುಳುಟು ನಮ್ಮ ಒಂದೊಂಜಿ ಕಡಲೆ ಹಿಟ್ಟು ಬೊಕ್ಕ ಬಟಾಟೆ ಯೂಸ್ ಮಲ್ಪುನ ಒಂಜಿ ಸ್ನ್ಯಾಕ್ಸ್. ಮೂಲಿಯಾನು 2 ಕಪ್ಪು ನೀರು ಬನ್ನಲೆಗ್ ಪಾಡ್ದೆ ನೆನೆತೆ ಬೆಚ್ಚ ಮಲ್ಪುಂಡು ನಮ್ಮ ಕೊದ್ಯಾವಡು. ನೆಕ್ಕಿತೆ 1 ಚಮಚ ಉಪ್ಪು ಪಾಡಿಯೆ, ಅರ್ಧ ಚಮಚದಾತು ಮುಂಚಿದ ಪೊಡಿ, 1/4 ಚಮಚ ಮಂಜಲ್ದ ಪೊಡಿ ಈತೆನ್ ಪಾಡ್ದು ಇತ್ತೆ ಮಿಕ್ಸ್ ಮಲ್ತೊಂದುಲ್ಲೆ. ಮಿಕ್ಸ್ ಮಲ್ತದಿತ್ತೆ ಕೊದ್ಯಾಡು ಇತೆನೆಕ್ ನೀರು ಕೊದ್ದಿನಗಯಾನು 1 ಕಪ್ಪು ಕಡಲೆ ಹಿಟ್ಟು ಪಾಡೊಂದುಲ್ಲೆ. ಮೂಲು ಕಡಲೆ ಹಿಟ್ಟು ಪಾಡ್ನಗ ಬೇಗ ಮಗುಪೊಡು ದಾಯಪಂಡ ಒಂದು ಗಂಟೆ ಹಾಪುಂಡು. ದೇನು ಮಗುತೊಂದೆ ಒಂತೊಂತನೆ ಪಾಡ್ದು ನಿಜ ತಿರ್ಗಾವಡು. ಒಂದು ಗಂಟು ಒತ್ತು ದೆತ್ತೊಂದೆ ತಿರ್ಗಾವಡು. ಒಂದು ಬೇಗ ಮಲ್ಪೊಡು ಅಲೆಂಚ ಒಂಜಿ 5 ನಿಮಿಷ ಅಂಡೆಲ್ಲ ತಾಗೊಂಡು ಒಂದು ಗಟ್ಟಿಯ ಒಂದು ಪೋಪುಣಿತ್ತೆ ಅಲ್ಲೇ ಗಟ್ಟಿ ಹಂಡು ಇತ್ತೆ ಒಂದೇ ನಮ್ಮ ಒಂಜಿ ಬೌಲ್ಗೆ ಪಾಡ್ಗ ತಮ್ಮಲ ಒಂಜಿ ಬೌಲ್ ಪಾಡಿಯ ನೆಕ್ಕಿತ್ತೆ ಅನ್ 2 ಬೇಪದನ ಬಟಾಟೆ ಪಾಡೊಂದುಲ್ಲೆ. ಮ್ಯಾಶ್ ಮಲ್ದೆ ಅನ್ನೊಂದು ಬಟಾಟೆನು 2 ಕಾಯಿ ಮುಂಚಿ ಸಣ್ಣ ಕೊಚ್ಚಿದು, ಕೊತ್ತಂಬರಿ ಸೊಪ್ಪು, ಅರ್ಧ ಚಮಚ ಜೀರಿಗೆ ಇತ್ತೆ ಒಂದಿನ ಪೂರ ಪಾಡ್ದು ಲಾಯ್ಕಡು ಮಿಕ್ಸ್ ಮಲ್ಪೊಡು. ಲೆಂಚ ಶೋಕಡು ಮಿಕ್ಸ್ ಮಲ್ತೈತ ನೋಡು. ಒಂದು ಹದ ಹಾಪುಂಡು ಗಟ್ಟಿ ಅಲ್ಲೈತೆ ಮಿಕ್ಸ್ಚರ್ ರೆಡಿ ಆಂಡು ಇತ್ತೆ ಅಂಗೈಕ್ ನಮ್ಮಂತೆ ಎಣ್ಣೆ ದೆತ್ತ ನೋಡು. ಅಲೆಂಚ ಎಣ್ಣೆ ಪಾಡ್ದು ಕೈಕ್ ಇತ್ತೆ ಉಂಡೆ ಮಲ್ಪುಗ ಒಂಜಿ ಮೀಡಿಯಮ್ ಸೈಜ್ದ ಉಂಡೆ ದೆತ್ತ ನೋಡು. ನೆನಿತ್ತೆ ಟಿಕ್ಕಿದ ಶೇಪ್ ಕೊರುಡು. ಟಿಕ್ಕಿ ಪಂಡ ಕಟ್ಲೆಟ್ದ ಶೇಪೆ ಐಕ್ ಟಿಕ್ಕಿಲ ಪನ್ಪೇರು ಕಟ್ಲೆಟ್ಲ ಪನ್ಪೇರು ಅಲ್ಲ ಇಂಚ ಚಟ್ಟೆ ಮಲ್ಪೊಡು. ಮೂಲೊಂಜಿ 4 ಮಲ್ತು ದೆತ್ತೊಂಡೆ ಅನಿತ್ತೆ ಒಂದೇನು ಫ್ರೈ ಮಲ್ಪುಗ. ಒಂದೇನು ಡೀಪ್ ಫ್ರೈ ಮಲ್ಪರ ಇಚ್ಚಿ ಶಾಲೋ ಫ್ರೈ. ಮುಲು ಬನಲೆಗ್ಯಾನು ಒಂಜಿ 2 ಮಲ್ಲ ಚಮಚೋಡು ಎಣ್ಣೆ ಪಾಡೊಂದುಲ್ಲೆ. ಅದಕ್ಕೆ ಹೆಚ್ಚ ಎಣ್ಣೆ ಬೋಡುಂದು ಇಚ್ಚಿ ಒಂದು ಈತಿ ಎಣ್ಣೆ ಯಾವು ಒಂದು ಎಣ್ಣೆ ಬೆಚ್ಚಾಂಡು ನೆಕ್ಕಿತ್ತೆ ನಮ್ಮ ಒಂದು ಟಿಕ್ಕಿನ ನೆಟ್ಟು ದೀಕ ಮತ್ತೆ ಒಂದಿನ ಫ್ರೈ ಮಲ್ಪೊಡು. ಮೀಡಿಯಮ್ ಫ್ಲೇಮ್ ದಿವೋಡು, ಗ್ಯಾಸ್ ಜೋರು ದಿವರ ಬಲ್ಲಿ ಮತ್ತೆ ಟೈಮ್ ತಾಗೋಡು. ಅದು ಒಂಜಿ 10 ನಿಮಿಷ ಅಂಡೆಲ್ಲ ಬೋಡು ಫ್ರೈ ಆವರೆ. 2 ಸೈಡ್ಲ ಲಾಯ್ಕಡು ಫ್ರೈ ಆವಡು ಕಾಯೋಡು. ಲೆಂಚ ಮಗತು ಪಾಡ್ಗ ಮತ್ತೆ ಕುಡೋರ ಮಗತು ಪಾಡಿಯಾನು ಮತ್ತೆ ಒಂದು ಕಾಯ್ತಂಡು ಎಣ್ಣೆ ತುಲೆ ಅಂಚೆನೆ ಉಂಡು. ಮತ್ತು ನಾನು ಒಂಜಿ 2 ಸರ್ತಿ 4 ದೀದು ಫ್ರೈ ಮಲ್ಪುಲೆ ಆತಕ್ಕೆ ಎಣ್ಣೆ ಯಾವನೊಂದು ಎಣ್ಣೆ ಹೆಚ್ಚು ಒಯ್ಪುಜಿ ಮತ್ತು ಟಿಕ್ಕಿ ರೆಡಿ ಆತಂದು ತುಲೆ ಮತ್ತು ಒಂದು ದತ್ತೊಂದುಲ್ಲೆ ಅನ್ಪೂರ. ಫ್ರೆಂಡ್ಸ್ ಮಲ್ತು ತುಲೆ ಒಂದು ಭಾರಿ ಲಾಯ್ಕ್ ಹಾಕೊಂಡು ಟೇಸ್ಟಿ ಹಾಕೊಂಡು ಬಯ್ಯದ ಚಾಕ್ ಸ್ನ್ಯಾಕ್ಸ್ ಆದು ನಿಕ್ಕಲು ತಿನ್ನೋಲಿ. ಇದನ್ನು ಗ್ರೀನ್ ಚಟ್ನಿ ಇಜಿಂದ ಸಾಸ್ ತೊಟ್ಟುಗ್ಲ ಎಡ್ಡೆ ಹಾಕೊಂಡು ನಿಕ್ಲಿಗೆ ನನ್ನ ಚಾನಲ್ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು.